ಜ್ಞಾನೇಶಿಗೆ ಅಪ್ಪೆ ಅಮೇರು ಬೊಕ್ಕ ಪಲಿಗೆ ಎಡ್ಡೆಂಪ ಬಾಮ್ಯಂದುಲ್ಲ. ಧನ್ಯವಾದ. ಜ್ಞಾನೇಶ್ ಇತ್ತೆ 2ನೇ PUC ಮುಗಿತದ ಇಂಜಿನಿಯರಿಂಗ್ ಕ್ಷೇತ್ರಡು ಅಧ್ಯಯನ ಮಲ್ಪೆರೆ ಪಿದಾರ್ದಿನ ಅಣ್ ತುಳುತ್ತ ಮಿತ್ತದ ಪ್ರೀತಿಡು ತಾನು ತುಳು ಭಾಷೆಗೆ ತನ್ನ ಕೊಡುಗೆ ಕೊರಡೊಂದು ಪನ್ಪಿನ ಉಡಲ ತುಡಿತೊಡು ಗೇನ ಸಿರಿ ಪನ್ಪಿನ ವೆಬ್ಸೈಟ್ ಮಲ್ತದ ಕೊರ್ತೇರು ಕನ್ನಡ ಬೊಕ್ಕ ಮಲಯಾಳ ಲಿಪಿಟ್ ಬರೆಂಡ ಅವು ತುಳು ಲಿಪಿಟ್ ಬರ್ಪು ನಂಚಿನ ತಂತ್ರಾಂಶ ಉಂಡು. ಮೂಲು ನಂಗೆ ಬೆರ್ಮೆದ ವಿಷಯ ಪಂಡ ಜಸ್ಟಿಸ್ ಕೆಸೆಕ್ಕೈ ಆಸ್ಪತ್ರೆದ ಮೇಂಟೆನೆನ್ಸ್ ವಿಭಾಗದ ಶ್ರೀ ರಘುರಾಮ್ ಬೊಕ್ಕ ಕನ್ಸರ್ವೇಟಿವ್ ಡೆಂಟಿಸ್ಟ್ರಿ ವಿಭಾಗದ ಶ್ರೀಮತಿ ಜಯಲಕ್ಷ್ಮಿ ದಂಪತಿಗೆ ನಮಗೆ ಮೆಕ್ಲಿನ ಮಗಳು ಚಿರಶ್ರೀ ನಮ್ಮನೆ ನಿಟ್ಟೆ ಉಷಾ ಇನ್ಸ್ಟಿಟ್ಯೂಟ್ ಆಫ್ ನರ್ಸಿಂಗ್ ಕಾಲೇಜಿನ ವಿದ್ಯಾರ್ಥಿನಿ ತುಳುತ ಮಿತ್ ಮಸ್ತ್ ಪ್ರೀತಿ ಇತ್ತಿನ ಪೊಣ್ಣು ನಿಟ್ಟೆ ಪರಿಗಣಿತ ವಿಶ್ವವಿದ್ಯಾಲಯದ ಪರವಾದ ಜ್ಞಾನೇಶಿಗೆ ಅಪ್ಪೆ ಅಮ್ಮೇರು ಬೊಕ್ಕ ಪಲಿಗೆ ಎಡ್ಡೆಂಪ ಬಾಮ್ಯಂದುಲ್ಲ. ಕಾರ್ಯಕ್ರಮ ಸಂಯೋಜಕ